Panchami ಗಿಂಡೆದ ಪೇರಿಗೆ ಒಲಿವುನಾಯ ಪಂಚಮಿ ಗಿಂಡೆದ ಪೇರಿಗೆ ಒಲಿವುನ ಪುಂಚದ ಮಾಣಿಕ ನಾಗರಾಜ ಪುಂಚದ ಮಾಣಿಕ ನಾಗರಾಜ ಎಂಚಿನ ಮೈಮೆನು ಎಂಚಿನ ಪುಣ್ಯನು ಎಂಚಿನ ಮೈಮೇನು ಎಂಚಿನ ಪುಣ್ಯನು ಪುಂಚದ ಕಾರ್ಣಿಕ ನಾಗರಾಜ ಪುಂಚದ ಕಾರ್ಣಿಕ ನಾಗರಾಜ ಪಂಚಮಿ ಗಿಡದ ಪೇರಗ ಒಲಿವುನ ಪುಂಚದ ಮಾಣಿಕ ನಾಗರಾಜ ಪುಂಚದ ಮಾಣಿಕ ನಾಗರಾಜ ಪುಂಚದ ಮಾಣಿಕ ನಾಗರಾಜ ನಾಗರಾಜ ನಾಗರಾಜ. ದೇವರೇ, ಬಚ್ಚಿನ್ ಪರತ್ತು ಪರತ್ತು ಬಚ್ಚಿನ್. ಮರತ್ತನ. ಅತ್ತೆ ಪರತ್ತದು. ಪರತ್. ಅಪ್ಪ, ಒಂಚೂರು ಕುಳ್ಳುದು ಬಾತರ ಕಲ್ಲು. ಏನೊಂದು ಜನ. ಏ, ನಾಗರಾಜತಿ. ನಾಗರಾಜಿ. ನಾಗರಾಜೆ. ಇದು ನಾಗರಾಜನ. ಮಗ. ನಮ್ಮ ನಾಗರಾಜಿ. ಆ ನಾಗರಾಜತ್ತು. ಮಗ. ಸರ್ಪ ನಾಗರಾಜೆ ಹುಚ್ಚು. ಹ? ಯಾನ್ ಎನ್ನ ಸ್ಥಿತಿ ಓಡಿಗೆತ್ತಿನ ಕೇಂಡ. ಹ. ಯಾ ನಾನು ಯಾನೇ ಹುಚ್ಚು ಅಂದು ಪನ್ಪವು ನಾಡೆ ಉಂಟೆ. ಅತ್ತ. ಲೋಕ. ಹ? ದಾಲ ದಾಲ ತೀರ್ಜಿ. ಓ, ಆ ನಮೂನೆದ ಹುಚ್ಚು. ತೋಟಡೆ ಪರತ್ತೊಂದು ಹತ್ತಿನಿ. ಹಾ. ತೋಟಡೆ ಪರತ್ತೊಂದು ಹತ್ತದು ಮುಳ್ಳಾಕದು ಉಂತುನಿ. ಬಚ್ಚಿನ ಹುಚ್ಚು. ಬಚ್ಚಿನ ಹುಚ್ಚು ಹೆಚ್ಚಿನ ನಾಟಕದ ಉದಾರ. ಕೋಪುಡು ತುಚ್ಚು. ಹಾ, ಅಬಕ ಇದು ಈತ್ ದಟ್ಟಿ ಹೆಚ್ಚು. ಹಾ. ಅವು ಗೊತ್ತುಂಡ. ಅಂದಪ್ಪ. ಓ ದೇವರೇ. ಹಾ. ಎಂಕಲಜ್ಜಿ ಪರಿಸ್ಥಿತಿಯೇ. ಹಾ. ಒಯ್ಟೆ ಬಾರ್ಲ ಗೊತ್ತುಜ್ಜಿ. ನಾನೇ. ತೋಜಿ ಬಿಟ್ಟು ಕಲ್ದಕ್ಕೆ ರಾಡು ಹುಚ್ಚು ಬತ್ತನು ಹುಚ್ಚು ಬತ್ತನು. ತೋಜುನ ದೇವಕ. ಬೊಕ ಬಂಜಿದಲ್ಲ ತಿನ್ನೊಚ್ಚ. ಹಾ. ಖಾಲಿ ಪುಂಚೋಡ್ ಜೊತೆ ಓಡ್ನಣ. ಆತ. ಬೊಕ ಸತ್ಯ ಹುಚ್ಚು ಅಂತ. ದೇಬೇರ್ ನಾಚ ಅಂದ್. ಹ? ದೇಬೇರ್ ನಾಚ ಹುಚ್ಚು. ಹಾ. ಗೊತ್ತಾಪಿಜ. ದಾಲಜಿ ಬಚ್ಚಿದ ದಾಲಜಿ. ಬಚ್ಚಿದ ದಾಲೆ ಜೊಡ್ಡ ತಿನ್ನಂದೆ ಒಂಜಿ ವಾರ ಆಂಡ್. ಹಾ? ಮುರಾಣಿ ಮೂಜಿಕೆ ತೆತ್ತಿ ತಿಂತೀನಿ. ಏರ ಏರ ಪುಂಚ ಕಲ್ಲದಿತ್ತೇರ. ಕಲ್ಲು ದಿತ್ತಿನತ್ತಿ ಪುಂಚದ ಉಲಾಯಿ ಪೋದಾತದ ಪಿದಾಯಿ ದೇರ ಕಟ್ಟೆ ಕಟ್ಟದನಿ. ಇಂಚಿನ ತಿಂದಿರಿ. ತೆತ್ತಿ. ಹಾ. ಆ. ಇಂದು ಅಣ್ಣ ಇಂಚಿದ ಹುಚ್ಚು. ಅಂದ್. ಆಣಿದತ್ತವು. ಅಲ್ಲತ್ತು ಅವು ಕೆತ್ತಿ. ಅವು ಸುಳ್ಯದ. ಅವು ಸುಳ್ಯದ ಊರ್ದ ಇಂಚಿದಾವೆ. ಹಾ. ಆಡೆ. ಅಂದಪ್ಪ. ಬಾರಿ ಬಂಗಾಪುಡಿ. ಹಾ. ಇಂಚಿನಲ್ಲ ಬದುಕು ಲೆಕ್ಕ. ಬಂಗಾಪುಣ ಇನ್ನು ಬಿಚ್ಚದಿಲ್ಲ. ಅಂಚತ್ತು. ಬುಕ್ಕ ಪೋನ ಅದಿಕ್ಕ. ಅಂಚದಲ್ಲತ್ತು. ಹ? ತುಲೆ ನರಮ್ಮನೆ ಕಂಡ ಒಂಜಿ ಸ್ವಾತಂತ್ರ್ಯ ಉಂಡು ಓಲ್ಲ ಪೋಲಿ ಎಂಚಿನಲ್ಲ ತಿನ್ನೊಲ್ಲಿ ದಾದಲ್ಲ ಮಲ್ಪೊಲಿ. ಅಂದೆ. ಎಂಕ್ಲೆ ಪೂರ ಅಂಚೊಂಡಿ. ದಾನೆ ಪೋಂದ ಇಡೀ ಊರು ಪೋಪರ್ ಬುಕ್ಕ. ಪೋಪ ಆಂಡ ನರಮ್ಮನ್ಲ ಬುಡುಪು ಜೇರಿಂದು. ಒಯ್ಟೆ ಮಾತ ಪೋಪರ್ ಮನೆ ರಾಪಣಕ್ಕೆ. ಓ ಇಟ್ಟೆ ಮಾತ ಪೋಪನ್ನ. ಹಾ. ಇಂದೇ ನರಮ್ಮನ ದುಂಬುದ ಹಿರಿಯ ಅಕ್ಲು ನರಮ್ಮಣ್ಣ ಅಕ್ಲು ಇಜ್ಜಾರ. ಹಾ. ಅಕ್ಲು ದಾನೆ ಮಲ್ತು ವಾಡಿರು. ದಾನೆ ಮಲ್ತೀರಿ. ನಾಗಬಣ. ಹಾ. ದೈವ ಬಣ ಅಂದ್ ಪೂರ ಮಲ್ತು ವಾಡ್ತೇರ ಅಂದ. ಮಲ್ತು ಬಾಡ್ನೆ ತಾವು ಇತ್ತಿನ ನಡಿಗೆ ಪೂಜೆ ಆಲ್ತೇನೆ. ಆ ಪ್ರಕೃತಿ ಅವು ಪೂಜೆ. ದಾಯಗ ಅವು. ಹಾ. ಪ್ರಕೃತಿ ಒರಿಯೋಡು. ಅಂದಂದು. ಬೊಕ್ಕ ಪ್ರಕೃತಿನೇ ನಂಬುದು ಬದುಕುನ ಜೀವರಾಶಿಲು ಒರಿಯೋಡು. ಅಂದಂದು. ಪಂಡ ಎಂಕ್ಲಲ್ ಒರಿಯೋಡು. ಅಂದಂದು. ಇತ್ತದ ಅಕ್ಲ ಅವಸ್ಥೆ ತೂರಿ. ಒರಿಯಂದ ನಿಕ್ಲನೆ ಭೂಮಿ ಆತ ಮಾರಾಯ. ಭೂಮಿ ನಾಗಭೂಮಿ. ಬುಕ್ಕ. ಸರ್ಪ ಜಡೆ. ಹಾ. ಪುಂಚದ ಮಣ್ಣು. ಪಂಚವರ್ಣದ. ಪಂಚವರ್ಣ. ಹಾ. ಇತ್ತ ವರ್ಣದಾತ. ಹಾ? ಪಂಚವರ್ಣ ಬಿಡ್ಲಿ ಎನ್ನ ಮೇಯ್ತುಲಿ. ಈ ವರ್ಣದಾನೆ. ಮಂಜಲ್ ಮಂಜಲ್ ಇತ್ತೆ. ಹಾ. ನಮ್ಮ ಮಂಜಲ್ ಇತ್ತೆ. ಹಾ. ಅವಲ್ ಪಂಜಿ ಎಂಕ್ಲ ನಾಗಬನನು ಪೂರ ಸುತ್ತ ಗುಂಡಿದೆತ್ತದ ಮಾತ ಮಲ್ತದ ಒಂಜಿ ಕಟ್ಟೆ ಮಲ್ತೇನೆ. ಹಾ. ಆ ಕಟ್ಟೆಗೆ ಒಂಜಿ ಎಂಚಿ ಸಾವುದ ಖಾರದ ಪೊಡಿ ಪೊಯ್ಯದೊಟ್ಟು ಮಾಡ್ದಿನಿ. ಹಾ. ಕೆಂಪು ಕಲ್ಲುದ ಪೊಡಿಲದೆಲ್ಲ ಒಟ್ಟು. ಮುಂಚಿದ ಬಡಿಯ. ಮುಂಚಿದೊಟ್ಟು ಎತ್ತವು. ಹಾ. ಕೆಂಪುದ ಒಂಜಿ ಇಂಚಿನ ಪೊಡಿ. ಹ್ಮ್ ಹ್ಮ್. ಬೊಕ್ಕ ಕಲ್ಲು ಕೆಂಪು ಕಲ್ಲುದ ಪೊಡಿ ಇಜ್ಜ. ಆ ಬೊನ್ನೆ ತಲೆಕ. ಆ ಐನ ಪೂರ ಪಾಡ್ದ ಅವು ಮಿಶ್ರ ಆದ್. ಹ್ಮ್. ಅವು ಧೂಳು ಎಣ್ಣೆ ಮಿತ್ತು ಕುಳ್ಳುದು. ಹಾ. ಎಣ್ಣ ಬಣ್ಣನೆ ಬದಲ್ದು ಆತ. ಅಂದಾಜ್. ಹಾ. They. ಹಾ. ಎರಡಲ ಪನೊಚ್ಚವ. ಅಂಚೆ ಇಂಕ ಗುರ್ತದಿಕ್ಕಂದ್ರೆ. ಗುರ್ತ ಇಜ್ಜಿಲ್ಲ ತಿಕ್ಕಾದಿತ್ತೆ. ಇಂಚಿ ಮಿನಿ ತಿರ್ಗೊಡ್ಚಿ. ಇಜ್ಜಿಜ್ಜಿ. ಹಾ. ಅಂಚೆ ಇತ್ತೆ ಹೊರ ಸೀದಾ ನೆಟ್ಟ ಒಂಜಿ ಸುತ್ತು ಬತ್ತದು. ಅಂದೆ. ಆ ಬಣತ್ತ ಇಟ್ಟೆ ಪೋದು. ಹಾ. ಹೊರ ಒಂಜಿ ಗುಡ್ಡೆ ಮುಟ್ಟ ಪೋದು ಹೊರ. ಇಂದ ಈ ಮುರ ನೀ ಹನ್ನೆರಡು ದಂಚಿ పోತಾನ ಆರು ಬಣ ಇತ್ತು. ಆರು ಆರು ಬಚ್ಚ ಆರ್ನ ಸಾವಾಸ ಹೊಡ್ಚಿ. ಹಾ. ಆರ್ನ ಆರ್ನಲ್ಪ. ಹಾ. ಒಂಜಿ ಜನ ಬತ್ತದ ಅವು ಗೌಡ ರೇಖೆ ಇತ್ತು ಒಂಜಿ ಜನ ಬತ್ತಡಿ. ಏನು? ಅವು ಗೌಡ ರೇಖೆ. ಐಕ್ಲ ಓಡಿಯೋನಿ. ಗರುಡ ರೇಖೆ ಇತ್ತನಾಗಲ ಎನ್ನೆದ್ರು ಬರ್ರ. ಗರುಡ ರೇಖೆ. ಅವೇ. ಹಾ. ಆ ಜನ ಬತ್ತದೆ, ನಾನು ಪತ್ತದು ಕೊಣೋದು ಬುಡ್ತುಡಿ ಎತ್ತದು ನೋಡಿ. ಅದ. ಬೊಕ ಬರಿಯರತ್ ಬಂಗ ಆತದೆ. ಅಂದಪ್ಪ. ಆಡ ಒಂಜಿ ಸಂಗತಿ ಉಂಡು. ಏನಾನ ಬುಡ್ನಾಲ್ಪ ಎನ್ನ ನೇಲಿಯಮ್ಮ ಎನ್ನ ಒಂಜಿ ಮಗೆ ತಿಕ್ಕಿ. ಏರು? ಕುಟುಂಬದ. ಏರು? ಅವು ಪ್ರೈಮರಿ ಪ್ರೈಮರಿ ಅಂದಿ ಉದ್ದದ. ಹಾ, ಪೆರ್ಮರಿ. ನಿಗಳು ಏ ಬಾವು ಅನ್ಪಾರು, ಎಂಕು ಗೊತ್ತುಂಡಣ್ಣ, ಏನಿತ್ತೆ ಬಚ್ಚಿದ ಮಾತೇರ್ನು. ಹೆಬ್ಬ. ಹಾ, ಮಂಡೆ ಹೆಚ್ಚೋಡು. ನೀರು ಬೋಡ, ನೀರು. ಬರ್ತಿ ಬರ್ತಿ ನೀರೆಂಕ್ಲ ಬೋಡಣ್ಣ, ಒಂಚೂರು ಉಂಟು ಚಾಲ್ ಆಡ ಪೂರ ಪಾತೆರ್ದು ಬತ್ತನಿ. ಓಯ್, ಅವ್ ನಾಳೆ ಕುದ್ದಿ ಆತ್ ನೈಟೇ ಬರೋದು. ಅವು ಎಂಕ್ ಯಾನು ಹುಚ್ಚು, ಎಂಕ್ ಓಲ್ಲ ಬರೋಲ್ಲ. ನಾಳೆ ಈ ಪೂರ ವಿಮರ್ಶೆ ಆಯ್ತಾರೆ ಅಲ್ಲಿ ಬೇರೆ. ಯಾನು ಹುಚ್ಚು ನೆನಪುದಿಲ್ಲ. ನೀರು ಈತು ಪಾತೆ. ಗರುಡ ರೇಖೆ. వాళ్ళ ವರ್ಷಗೊರ ಇರ್ಲ ಕುಟುಂಬದಾಡೆ ಪೋಪುಜಾರ. ಪೇರ್ ಮೈ ಪೇರ. ಬೋಡ್ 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 ಬುಕ. ಬುಕ ಈರ್ನ ಕುಟುಂಬದಲ್ಲಿ ಪೊಂಜಿ ಮಲ್ಲ ದೋಚ ದೋಚ. ಈರ್ನ ಕುಟುಂಬದ ಮುಳ್ಳ ಬನ್ನಟ್ಟೊಂಜಿ ಹುಚ್ಚು ತೂತಾರ ಇರು. ಇಜ್ಜಪ್ಪ. ಅವು ಏರು? ಹೌದು, ಏರು ದಿಕ್ಕುಜಿ. ತು ಏರ ತಿಕ್ಕೊಂಡು ಈರೇ ತಿಕ್ಕಂದವು. ಅವಳೆನ್ನ ನೇಲಿಯಪ್ಪನ ಕುಟುಂಬದ ಪೂರ ಅವಳಿಯಪ್ಪನು. ಅಂದ. ಹಾ, ಎಂಕುಲ ಸಂಸಾರ ಬಾರಿ ಮಲ್ಲೆಂಡು. ಹೋ ಹೋ ಹೋ. ನೆಂಬೆರೆ ಒಂಜಿ ಸುತ್ತು ಬತ್ತದ ಬುಕ್ಕ ದಿಕ್ಕು ಏನು ಪಿದಾಡು ಅಂದ. ಆವಪ್ಪ. ದಾಲ ತಿನಂದೆ ಮುಳ್ಳು ತಡೆಪುಜಿ ದಾಲ ಅಂಚ ಒಲೋದ ಒಂಜಿ ಪರಿಮಳ ಬತ್ತಲೆ ಕಾಪುಂಡು. ನೆಟ್ಟೆರ ಪೋಪೆ. ದಾಲ ತಿಕ್ಕುಡ ತುಪ್ಪೆ. ಅಬ್ಬ. ಅತ್ಯ ನಿಕ್ಲಿಗೆ ವಾಸನೆ ಪೂರ ಗೊತ್ತಾಪುಂಡ? ವಾಸನೆ ತಾವು. ಹಾ. ವಾಸನೆ ತಾವು. ಕಣ್ಣು ತೋಜುಂಡ? ಕಣ್ಣು ತೋಜು ಜಿಂದಿ ಜಾವ್ ಕಣ್ಣು ಪೊಕ್ಕಡೆ ತೋಜುಂಡು ಪನ್ಪುಣೆ ಆತಿ. ಎಂಕ್ಲ ಸರಿಸೃಪಾತ. ಎಂಕ್ಲ ಒಂಜಿ ಅಂದಾಜಿಗೆ ಕೆಬಿಕ್ ಶಬ್ದ ಕೇಂಡು. ಈ ನೆಲಕ್ಕಿಂಚ ಊರೋಂದು ಪಾತೆ. ಕಂಪನ. ಕಂಪನ. ಆ ಕಂಪನನು ಪತೊಂದು ಪೋಪಿನಿ. ಸಭಾ ಕಂಪನನ. ಅತ್ತ ಸಭಾ ಕಂಪನ ಎಂಕ್ ಇತ್ತೆ ರನ್ನಿಡ್ದು ಜೋರು ಕಂಪನ ಶುರು ಆಗ್ತದೆ. ಅವು ಪಂಡ ಓಳ್ಳೆ ಏರ್ಲ ಕಲ್ದಕ್ಕ ಬೇರೆ ಪುಡಿಗೆ ನೇಪಣೆ. ಆತ. ಅಂಚ ಆ ಕಂಪನದ ಅಂದಾಜಿಗೆ ಪೋಪುನಿ. ಬೊಕ ಎಂಕ್ಲು ನಿಜವಾದ ತುಚ್ಚುಜ. ಬುಕ. ಎಂಕ್ಲು ತುಚ್ಚುನೆ ಆಪ. ಮುತ್ತವರ್ಪುಂಡ. ಅತ್ತತ್. ಬುಕ. ಎಂಕ್ಲು ತುಚ್ಚುನೆ ಆಪ. ಏಪ? ಎಂಕ್ಲಿಗ್ ಬೇನೆ ಅಂಡ. ಅತನ ಅಲ್ಪ ಅವರ ಜಿಬುಕ್ಕ ಅನ್ಪುಜ. ಕೋಡಿಗೆ ಅಂಡ. ಆ ಅಪ್ಪಗ ಪೋಡಿಗೆ ಅಣ್ಣಗ ಎಂಕ್ಲು ಇಂಚ ತುಚ್ಚಿದ ಪೋಪುಡಿ. ನನ್ನ ಬದುಕಿಯರೆ ನಿಮೂರ್ತಿ ಜೀ ನಾನು. ಆ ಇಜ್ಜಿನ ಎಂಕ್ಲು ಬಜಿ ಪಾಪ. ಅಂದ. ಎಂಕ್ಲು ಏರ್ನ ರಗಳೆಲ್ಲ ಪೋಪುಜ. ಬೊಕ ಸುಣಿಪುಲ್ ನಂಚನಿ ಎಂಕ್ಲು ಸುಣಿತ್ತನ ಉಲ್ಲ ಈಸ ಎದುರು ತಿಕ್ಕೇಂಡ ಪೋಯೆ ಮಗೆ. ಸುನಿಪುಣೆ. ಸುಣಿಪುಣ ಅಂಡ. ಸುನಿಪುಣೆ, ಹಾ ಹಾ ಹಾ. ಆ ಅಚ್ಚ. ಹಾ ಹಾ. ಉಶ್. ಹಾ, ಬುಷ್. ಉಶ್ ಬುಷ್ ಅತ್ ಬುಷ್ ಎಂಕಲ್ ನತ್ತವು ಎಂಕಲ್ನ ಉಶ್ ಬುಷ್ ಬೇತೆ. ಹಾ, ಅವು ಬೊಲ್ದು ತೊಚ್ಚು. ಆ ಅಂದ ಅಂಚ ಪಕ್ಕಡೆ ಅಂಡ ಮರಳು ಮಾತಾಡ್ಚು ಬೇರೆ. ಎಂಕ್ ತಡೆಪುಜಿತೆ. ಹೊರ ಪೋತು ದಬ್ಬುದೆ ತೊನ್ಕ ನಾವು. ಅಂದ. ಬಾತ್ ಬಡ. ಅವು. ಬಿದಾಡ್ನೆ. ಪಂಚಮಿ ಗಿಲ್ಡದ ಪೇರಿಗೆ ಬೋಲಿವುನ.